ಗೊಬ್ಬರದ ಪುರಿ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನಾನು ಗೊಬ್ಬರ ತುಂಬರ ರೆಡಿ ಆತೆ. ಇದು ಗಾಡಿ ಇದ್ದೆ ತೊನ್ನ ಕೊಡ್ತೀನಿ ಅಂಚಿನ ಟೀ ಶರ್ಟ್ ಗೊಬ್ಬರ ತುಂಬ ನಾ ಪಾಡ್ರೆ ಅಂಡಲ್ಲ ಆಪುಂಡತ ಬರ್ಸ ಬರೋಂದುಂಡು ಅಂತೆ ಪನಿ ಪನಿ ಒಂದು ಹೋಯ್ ಸರ್ತಿಲ್ಲ ನಾನು ಗೊಬ್ಬರ ತುಂಬನ ವೀಡಿಯೋ ಮಂತಿತ್ತೆ. ಈ ಸರ್ತಿಲ್ಲ ಅರ್ಧ ಪಾಡ್ದ ಆತನ ಮುರಾನಿ ಪಾಡ್ದ ಅಪ್ಪಾಗ ವೀಡಿಯೋ ಮಲ್ದಿಜಿ ಅಮ್ಮಂತೆ ದಿಂಜಾದ್ ಕೊಡ್ಪೇರು ಯಾನಪ್ಪ ತುಂಬನು ನನ್ನ ತೋಟದ ಬೇಲೆಗೆ ಬೊಕ್ಕ ಗೊಬ್ಬರ ತುಂಬಾರೆ ಪುರ ಜನನೇ ತಿಕ್ಕುಚಿ ನಮ್ಮ ಬೇಲೆ ನಮ್ಮನೆ ಮನ್ಪುಡಾತೆ. ಯಾನ್ ವಿಡಿಯೋಗೋಸ್ಕರ ಗೊಬ್ಬರ ತುಂಬನತ್ ಬೇಲೆ ಮನ್ಪುನೇನ್ ತೂಪವನಿ ನಮ್ಮ ಬೇಲೆ ಎಲ್ಲ ಮನ್ಪೋಡು ಸ್ಟೈಲ್ ಎಲ್ಲ ಮನ್ಪೋಡು. ಎಂಕ ವಿಡಿಯೋ ಮನ್ಪೇರ ಸರಿ ಜನ ಇದ್ದಂದೆ ಕೆಟ್ಟಿನಿ ಇದ್ದಿಲ್ಲ ನಾನು ಮಾತ ಬೇಲೆ ಮನ್ಪುನಲ್ಲ ವಿಡಿಯೋ ಮನ್ತಿದ್ದೆ ಅವು ಬಂಗ ಹಾಕೊಂಡು ಯಾನಿತ್ತ ಟ್ರೈಪೋಡ್ ಹಿಡ್ದಿತ್ತೆ ಮೊಬೈಲ್ ನಾನು ಗೊಬ್ಬರ ತುಂಬನ ತೂಪ ಅವಳು ಕೊನೋದಿ ಓಡಾಪಡು ಅಲ್ಪ ಕೊನೋದಿ ಓಡಾಪಡು ಟ್ರೈಪೋಡ್ ತುಂಬಂತ ಓಡಾಪಡು ನಾ ಮುಟ್ಟಲೆ ವೈರಸ್ ನೀವು ಒಂಚೂರು ಬಲ್ಲ ಗೊಬ್ಬರ ಡ್ರೆಸ್ ಮಾಡ್ಕೊಂಡ ಇದು ಗಾಡಿ ತಿಕ್ಕದನೆ ಅವು ಗೊಬ್ಬರ ಬೇರೆ ಹಾಕಿ ಕಪ್ಪತ್ತ ಕಪ್ಪು ಹಣ್ಣು ಮಣ್ಣು ಹಾಕುದು ಮಾತ ಕಪ್ಪಿ ಯಾನ ಕಪ್ಪಿ ಬನ್ನಿ ಅಂಗಡಿ ತೋರಿನ ಕಪ್ಪು ತೋರಿನ ಯಾನ್ ಕಪ್ಪಾದಿದೆ ತೋರಿನ ಯಾನ್ ಜಿಂಜಲ್ಲ ನಾನು ಹೋಗ್ಬೇಕಿಲ್ಲ ರೆಡಿ ಪಚ್ಚುನಾ ಜಿಂಜನಗ ಇಂಚಿನ ನೀರು ಜಿಂಜ ರಾತ್ರಿ ಸತ್ತಿ ಬೋದೆ ಸಪ್ರತೆ ಕೊಕ್ಕಡೆ ತೋರದಾಗ್ಲೂ ಸಪ್ರದಾಗ್ಲಿ ಗಟ್ಟಿ ಇದಕ್ಕೆ ದಿಂಜ ಬೇಡದು ನಮ್ಗೆ ಆತು ಬಂಗಜಿ ಹೋಯ್ತು ತುಂಬ ನಾವು ದಿಂಜ ನತ್ತು ತುಮ್ಮನಾಂಡಲ ಅವು ಜಿಂಜನತ್ತು ನಮ್ಮ ಸಂಸಾರ ಆನಂದ ಆತಿ ಗಟ್ಟಿ ಆಪುಜಿ ಇಂದು ಎಂಕ ಆಪುಜ ಅವು ಒಯ್ಪೇರೆ ಆಪುಜಿ ಕೈ ಜಾರುಂದು ಇರೆಗೆ ಆಪುಜಿ ಬುಕ್ ಎಂಕೋಡೆ ಆಪು ಮತ್ತೆ ಎಂಕಾರ ಒಯ್ಪಾರ ಅಪ್ಪಗೆ ಓಡಾಡ್ತು ನಮಕ್ ಅಭ್ಯಾಸ ಇದ್ದತ್ತ ತುಂಬುದ ಅಂಡಲ್ಲ ಅಭ್ಯಾಸ ಅಬ್ಬ ಪುರಿ ಇಜ್ಜಾ ಪುರಿ ಆಯ್ತಾ ಗೊಬ್ಬರದ ಪುರಿ ಇಜ್ಜಾ ಕಜಿಪ್ಪು ಚೀನಾದಾಗ ತಿಂತೀವಿ ಎಡ್ಡಾಪ್ ನಮ್ಮ ಎಡ್ಡಾಪ್ ನಿಂಗೆ ಈಗ ಶುರುವಾಯಿನತ್ತು ಎಡ್ಡಾಪ್ನಿಗೆ ಕಜ್ಜು ಬುಕ್ಕ ಅದ್ರಲ್ಲಿ ಎಂದು ಬುರ ತಿಂತೀರು ಎಂಜಿನ ಎಕ್ಕಾಲೆ ಬುರ ಕರು ಕುರು ತಿಂತೀರು ಬುಕ್ಕ ಚೇಲು ನಮ್ಮ ಸಂಸಾರ ಆನಂದ ಸಾಗರ
ಎಂಚೆಂಚಿನ ವಿಡಿಯೋ ಪೂರ 100K ವ್ಯೂಸ್ ಕೊರ್ಪಾರೆ. ಈ ಹಳ್ಳಿದ ಗೊಬ್ಬರ ತುಂಬನ ವಿಡಿಯೋಗೂ 100K ವ್ಯೂಸ್ ಕೊರ್ಲೆ ದಯಪಂಡ ನಿನ್ ಫ್ಯಾಮಿಲಿದೊಟ್ಟಿಗೆ ಬೇಲೆ ಮಂತುಂದು ಎಂಗ್ಲ ಫ್ಯಾಮಿಲಿ ಎತ್ ಮಲ್ಲ ಗೊಬ್ಬರದ ಪುರಿ ఆయన పక్కది అప్ప ಗೊಬ್ಬರದ ಪುರಿ ಗೊಬ್ಬರದ ಪುರಿ ಚೀನಾಡು ತಿಂತಾರೆ ಗೊಬ್ಬರದ ಪುರಿ ತುಲೆ ತುಲೆ ಅಮ್ಮ ಮೋಹನ ಈಟೆಲ್ಲಿ ಗೊಬ್ಬರದ ಪುರಿ ಚಿಕ್ಕ ಕಾಳಿ ಪತ್ತೋಡು ಅವು ಅಂಡ ಸಾಧಾರಣ ಕಿರ್ಮುಂಡ ಕುರುವಾಯ ಮುಂದೇನೋ ibé meten aja ಗೊಬ್ಬರ ಇದ್ದೆ ಗಾಯ್ಸ್ ಇಲ್ಲದಾಗ್ಲಿ ಫ್ಯಾಮಿಲಿ ದೊಡ್ಡ ಒಟ್ಟಿಗೆ ಬೇಡ ಮಂತು ಅಂತಾನೆ ಆಯ್ತಾ ಎಂಜಾಯ್ಮೆಂಟ್ ಬೇತ ವಾ ದುಡ್ಡು ಕೊರನರ ತಿಕ್ಕಂದು ಅಂತ ಗೊಬ್ಬರ ಉಂಡು ಬಕ್ಕಾಂಡ್ ಏನ ಜಾಬ್ ಮಾತಕ್ಕೆ ಏನೊಂದು ಇತ್ತಾರ ತನಿಕ್ಲೆ ದಾದ ಜಾಬ್ ఉంది ఇంకొందే ಗೊಬ್ಬರ ತುಂಬುನ ಬೆತ್ತ ಮೇಪವನ ಐವಕ ಬೊರಿಪುನ ಪೇರ್ಕೊಂಡೋಪ್ನ ಇಂದುವೆ ಏನ ಜಾಬ್ ಸ್ಯಾಲ್ರಿ ಎತ್ತಂದಕ್ಕೆ ಏನು ನಾಂಡ ದಿನಕ್ಕೂ ಎತ್ತ 50 ರೂಪಾಯಿ ದಿನಕ್ಕೆ 50 ರೂಪಾಯಿ ಏನು ಸ್ಯಾಲ್ರಿ 50 ರೂಪಾಯಿ ಪೇರ್ದ ಇತ್ತೆ ಪೇರ್ ಕಮ್ಮಿ ಆಗ್ತಂದು ಕೃಷಿ ತಕ್ಲೆಗ್ ವ್ಯಾಲ್ಯೂ ಗುರ್ತಿದ್ದೀರ ತಪ್ಪ ಒಕ್ಕಡೆ ಕನ್ಕೊಂಡು ಮಾತ್ರ ರೈತ ದೇಶದ ಬೆನ್ನೆಲುಬು ಒಂದು ಒಕ್ಕಡೆ ಬಾಯಿಡ ಮಾತ್ರ ಕನ್ಕೊಂಡು ನಮ್ಮ ಜನ ತಿಕ್ಕುಜಿ ಕನ್ಪುನತ್ತು ನಮ್ಮೆಲ್ಲದ ಬೇರೆ ನಮ್ಮನೆ ನಿಧಾನಡು ಅಂತ ಒಂಚೆ ಮನ್ಸಂಡ ಆಪುಂಡು ಬೇಲೆ ಮಾತ್ರ ಕಂಪ್ಲೀಟ್ ಆಪುಂಡು ಅದಪ್ಪ ಅಂಜಿನ ಮ್ಯಾರ ಕಟ್ಟದ ಬೈದ ಗಾಯ್ಸ್ ಇತ್ತ ಪೊನ್ನು ಲೇರಾಂಡೆಲ್ಲ ಗೊಬ್ಬರ ತುಂಬ ನೀನು ವಿಡಿಯೋ ಮಲ್ಪೇರ ಇಜ್ಜತ್ತ ಗಾಯ ಪಂಡೆ ಕೆಲವೇರಿಗೆ ಒಂಜಿ ನಾಚಿಗೆ ಇಪ್ಪುಂಡು ಅಂಚದಾಲ ಇಜ್ಜೆ ಹಿಂಗೆ ನಾಚಿಗೆ ಯಾನ್ ಬೇಲೆ ಮನ್ಪು ನೇನೆ ನಿಕ್ಲೆ ತೋಜಾವ್ನಿ ಎಂಚೆಂಚಿನ ವಿಡಿಯೋನ್ ಪೂರ ಶೇರ್ ಮನ್ಪೋರ್ ನಿಕ್ಲು ಈ ವಿಡಿಯೋನ ಈ ಹಳ್ಳಿದ ಗೊಬ್ಬರ ತುಂಬನ ವಿಡಿಯೋನ ನಿಕ್ಲು ಮಾತೆರೆಗ್ಲ ಶೇರ್ ಮನ್ಪೊಡು ಯಾನ್ ಏಪಲ ನಿಕ್ಲ್ಡ ಜಾಸ್ತಿ ಶೇರ್ ಮನ್ಪ್ಲೆ ಅಂತ ಏನೊಂದಿಜ್ಜಿ ಇನಿ ಯಾನ್ ಪನೊಂದುಲ್ಲ ಈ ವಿಡಿಯೋ ನಿಕ್ಲು ಮಾತೆರೆಗ್ಲ ಶೇರ್ ಮನ್ಪೊಡು ಅಂಚನೆ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಆದಿಜ್ಜಿಂಡ ತಿರ್ತು ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಬೇಗ ಒತ್ತುಲೆಪೋದು ಪಾತೆರೊಂದು ವಿಡಿಯೋ ಮಲ್ತೊಂದು ಎಂಚ ಗೊಬ್ಬರ ತುಂಬ ಆನಂದ ಇಜ್ಜಿ ನನ್ನ ಮಿತ್ತೊಂಜಿ ತೋಟ ಉಂಡು ಅಡೆಲ್ಲ ಪಾಟ್ರಂಡು ಅವು ಇನಿ ಇಜ್ಜಿ ನನ್ನ ಒಂತೆ ದಿನ ಬುಡ್ದು ಅಲ್ಪ ಪಜೀರ್ ಪೂರ ಉಂಡ ತಾವು ಪೂರ ಕೊಯ್ದು ಆವುಡು ನಮ್ಮೆಲ್ಲದ ಬೇಲೆ ನಮನೆ ಮಲ್ತಂಡ ದಾಲ ತಪ್ಪಿಜ್ಜಿ ಜನ ಮನ್ಪುಲೆ ಪನ್ಪರದ ಅಕ್ಲ ನರಮನಿ ಆಯ್ತಾ ನಮ್ಮಲ್ಲ ನರಮನಿ ಅಕ್ಲ ನರಮನಿ ಗೈಸ್ ಮೂಲ ಮಲ್ಲ ಪುರಿ ತಿಕ್ಕೊಂಡು ನಿಂಚೊಂಡು ತುಲೆ ಪುಡ್ಕೆನ ಉಂಡು ಬೋ
ಕಜಿಪ್ ಮನ್ಪೊಲಿ ಚೀನಾದಕ್ಲೆ ಪಾರ್ಸಲ್ ಮನ್ಕ ಹೋಯ್ ಸರ್ತಿ ಎಂಚಪ್ಪ ಬಜ್ಜೆದಾಯಿ ಬದಿಕ್ಕೆ ಈ ಸರ್ತಿ ಕಾಯಿ ಈ ಸರ್ತಿ ಹೋಗದ ಬಜ್ಜೆ ಬಿದ್ದೊಂದಿಲ್ಲಿ ನಮ್ಮಲ್ಲಿ ಕಂಚಿ ಮೇ ಒಂದುಂಡು ಒಂದು ಕಂಚಿಗೆ ತಿನ್ನರ ಪಾಡ್ಚಾರಿಗೆ ಕೆಲವೆಂಕ ಕಮೆಂಟ್ ಮಾಡಿದ್ದೀನಿ ಅವು ಕೊನತಿನ ಕಂಜಿ ಅಂಚ ಅವು ಕೊನನಾಗ ದಾಳೆಜ್ಜಿ ಖಾಲಿ ಎಲ್ಕೊಟ್ಟೆ ನೆತ್ತಿನ ಇಟ್ಟು ಬೊಕ್ಕ ಇಡೇ ಬತ್ತಿ ಒಕ್ಕ ಸಾರೆ ತಿಂದಿದ್ದು ಇತ್ತ ಒಂದು ತೆಡ್ಡೆ ಆತನು ಪೆತ್ತಾಗ ಸೋಕ್ ತಿನ್ಪವ ಎಂಕ್ಲು ತಿಂದಿ ಚಿಂಡಲ್ಲ